ಪೇರ್ ಬೇಕಲ್ಲ ತಾಳೆದ ಪೇರ್ ರೆಡಿ ಆಯ್ತಾನೆ ಇತ್ತೆ ಸ್ಟವ್ ಆನ್ ಮಾಡ್ತಂದಲ್ಲ ಕಡಾಯಿ ಇದಿತ್ತೆ ಚೂರು ಕೊಕೊನಟ್ ಆಯಿಲ್ ಪಡೋದಲ್ಲ ಸಾಸಿವೆ ಪಡಿಯ ಕಡೆದನ್ನ ಪೇರು ಇದು ಶೋಕುಡು ಕೊದಿಯಾಡು ಇದಕ್ಕೆ ಚೂರು ಉಪ್ಪು ಪಡೆದ ಚೂರು ಯಾರು ಅಣ್ಣ ನಮ್ಮ ಸ್ವೀಟ್ ಮಾಡ್ತೀನಿ ಆಯ್ತಾ ಚೂರು ಉಪ್ಪು ಸರಿ ಕೊದಿಯೋಡು ತಾರೆದ ಪೇರು ಕಡೆದು ಪೇರ್ದೆ ಇದೆ ಒಂದು ದುಂಬು ಅಮ್ಮ ಸಾರನೇದ ಅಡ್ಡೆ ಪುರ ಮಂತಂದಿರ್ತಾರೆ ಅವು ಮಸ್ತ್ ಎಲ್ಲಿ ಪುಂಡಿ ಬರ್ಕೊಂಡು ಐಕಂದೆ ಒಂಜಿ ಎಂದು ಉಪ್ಪುಂಡು ಪಾತ್ರ ಐಟ್ ಪಾಡ್ದು ಐದ ಮಿತ್ತು ಬಂದ ಪಾಡ್ದು ಮನ್ಪುನಿ ಐಟ್ ಎಲ್ಲಿ ಪುಂಡಿ ರೆಡಿ ಆಗೋದಿತ್ತಂಡು ಇದೆ ಪುಂಡಿ ಪಡೋದಿಲ್ಲ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆಲ್ಲ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಬಾಯ್